ಮಾತೆರೆಗ್ಲ ಸುಲ್ಮೆಲು ತುಳುವೆರೆ ಕೈರುಚಿಗೆ ಮಾತೆರೆಗ್ಲ ಮೋಕೆದ ಸ್ವಾಗತ ಎನ್ನ ಪುದರ್ ಅಶ್ವಿನಿ ಎಂಚೊಲ್ಲರ್ ಮಾತೆರ್ಲ ಯಾನ್ಲ ಹುಷಾರುಲ್ಲೆ ನಿಕುಲ ಮಾತೆರ್ಲ ಹುಷಾರುಲ್ಲರ್ ಪಂದಿ ಎನ್ನೊಂದು ಇನಿತ ಈ ವಿಡಿಯೋನು ಸ್ಟಾರ್ಟ್ ಮಲ್ಪುಗ ಇನಿತ ನಮ್ಮ ಈ ವಿಡಿಯೋಡು ದಾದ ರೆಸಿಪಿ ಮಲ್ತೊಂದುಲ್ಲೆ ಪಂಡ ಯಾನು ನಮ್ಮ ತುಳುವೆರೆ ಕೈರುಚಿ ಪಂಡಿ ಬಕ್ಕ ನೆಟ್ಟೊಂದು ಮೀನ್ದ ಕಜಿಪ್ ಬೋಡತೆ ಅಂಚೆ ಯಾನಿ ಒಂಜಿ 4 ಬಂಗುಡೆ ಉಂಟು ಐತೆ ಯಾನಿ ಮಸಾಲಾ ಫ್ರೈ ಮಲ್ತೊಂದುಲ್ಲೆ ಅಂಚ ನಿಕುಲೊಟ್ಟುಗ್ಲವೇನು ಶೇರ್ ಮಲ್ಪೆ ಈ ಮೀನ್ದ ಮಸಾಲಾ ಫ್ರೈನು ಎಂಚ ಮಲ್ಪುನೊಂದು ತೋಜವೆ ಬಲೆಪುಯಿ ತುಲೆ ಯಾನು ವೀಡಿಯೋ ಮಲ್ಪುನಾಗ ಬತ್ ರೆಡಿ ಉಪ್ಪು ಅಲ್ಲ ಅಂಚೆನೆ ಕೋರಿಲ್ಲ ಅಂಚೆನೆ ಪುಚ್ಚಲ ಅಂಚೆನೆ ಇತ್ತೆ ಫಿಶ್ ಫ್ರೈ ಮಸಾಲ ಮಲ್ಪರಿಗ್ 4 ಬಂಗುಡೆಗೆ ತೊಂದೆನು ಇತ್ತನೇನು ಮಲ್ತದು ಕ್ಲೀನ್ ಮಂತ್ ಕಂದೆ ನೆಕ್ಕಿತ್ತೆ ಮಸಾಲ ರೆಡಿ ಮಲ್ಪುಗ ಇತ್ತನೆಕ್ ಮಸಾಲ ರೆಡಿ ಮಲ್ಪೊಡತ್ತೆ ಐಕೊಂಜಿ 15 ಮುಂಚಿನ ಯಾನು ಬೆಚ್ಚ ನೀರು ಇಡ್ಪಾರ್ದು ಇತ್ತೆ ಒಂಜಿ 15 ನಿಮಿಷ ಇಡ್ಪಾರ್ದು ಇತ್ತೆಂದು ಮಸ್ತ್ ಸಾಫ್ಟ್ ಆತನ್ ತುಲಿ ಒಂದಿತ್ತ ಗ್ರೈಂಡ್ ಮಲ್ಪೆರೆಗ್ ನಂಕ್ ಮಸ್ತ್ ಸಾಫ್ಟ್ ಆದ ಬರ್ಕೊಂಡು ಬೊಕ್ಕನೆಕ್ 2 ಸ್ಪೂನ್ ದಾತು ಕೊತ್ತಂಬರಿ ಒಂಚೂರು ಪುಳಿ ಅಂಚೆನೆ ಒಂದು ತುಂಡು ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿ ಅಂಚೆನೆ ಒಂಜಿ ಎಲ್ಯ ಸ್ಪೂನ್ಡು ಜೀರಿಗೆ ಬೊಕ್ಕ ಚೂರು ಎಡ್ಡೆ ಮುಂಚಿ ಚೂರು ಮಂಜಲ್ ಬೊಕ್ಕನೆಕ್ ಉಪ್ಪು ಪಾಡೊನ್ಲೆ ಇತ್ತಂದೇನು ಒಟ್ಟಿಗೆ ಕಡೆದೆತ್ತೊನ್ಗ ಒಂದು ನೀರನ್ನ ಪಾಡೊನ್ವೇನು ಬೋಡಿತ್ತನ ಕೂಡ ಎಕ್ಸ್ಟ್ರಾ ಆ್ಯಡ್ ಮನ್ಪುಲೆ ಇತ್ತಂದೇನು ನಮ್ಮ ಕಡೆದೆತ್ತೊನ್ಗ ತುಲೆ ಮಸಾಲ ರೆಡಿ ಆಂಡ್ ಇತ್ತೆ ನಮ್ಮ ಮೀನಿಗೆ ಮಸಾಲ ತಾಗಕ ಶೋಕುಡ್ ಲಾಯಕಡು ಕೋಟಿಂಗ್ ಮಲ್ತು ನೋಡು ನೆತ್ತ ಉಲ ಎಲ್ಲ ತಾಗೋಡು ಮಸಾಲೆ ಲಾಯಕಡು ತುಲೆಂಚ ಉಲೈ ಫುಲ್ ಮಸಾಲೆ ತಾಗೋಡು ತುಲೆ ಪೂರೆಕ್ಲ ಮಸಾಲ ತಾಗದಾಂಡ್ ನನತೇನು ಒಂತೆ ಪೊರ್ ತಿಂಚೆನೆ ದೀಕ ಒಂಜಿ 15 ನಿಮಿಷ 20 ನಿಮಿಷ ದೀವುಡು ಏತ್ ಜಾಸ್ತಿ ತಿಂಡು ಆತಿ ಇಟ್ಟೆ ಲೇಟ್ ಮಲ್ಪೆದತ್ತನೇನು ಫ್ರಿಜ್ ಹಿಡ್ದೀವಿ ಒನ್ನೆ ಲಾಯ್ಕ್ ಒಯ್ತು ನೋಡೊಂದು ಬೊಕ್ಕ ಒರಿದಿನ ಮಸಾಲ ಬೊಕ್ಕ ಬೋರ್ಡ್ ಹಾಪುಂಡು ಮಸಾಲ ಫ್ರೈ ಮನ್ಪುರತೆ ನಮ್ಮ ಬೊಕ್ಕ ಬೋರ್ಡ್ ಹಾಪುಂಡು ಬೊಕ್ಕಲ ಒರಿಂಡ ನಮ್ಮೊಡತೆ ಅವೇ ನಂಚಿನ ಒಂಜಿ ಡಬ್ಬಿಡ್ ಪಾದ ಟೈಟ್ ಫ್ರಿಜ್ ಹಿಡ್ದಿಂದ ಕುಡಸತಿ ಓಲ ಮೀನ್ ಫ್ರೈ ಮಲ್ಪೆರೆಗ ಹಾಪುಂಡು ಇತ್ತ ಮೀನ್ ಫ್ರೈ ಮಲ್ಪೆರೆಗ್ ಒಂಜಿ ತವದಿ ಒಂದೆ ಇಕ್ಕಿತ್ತೆ ತಾರೆದೆಣ್ಣೆ ಪಾಡೊಂದುಲ್ಲೆ ತಾರದೆಣ್ಣೆ ಬೆಚ್ಚಾಂಡು ನೆಕ್ಕಿತ್ತೆ ಮೀನು ಪಾಡ್ಕ ತಾರದೆಣ್ಣೆ ಬೆಚ್ಚಾಂಡು ಇತ್ತ ನೆಕ್ಕು ಮೀನು ಪಾಡ್ಕ ಇತ್ತಂದು ಮೀಡಿಯಂ ಫ್ಲೇಮ್ ಹಿಡ್ದಿದ್ದು ಫ್ರೈ ಆವಡು ಇತ್ತಂದೇನು ತಿರ್ಗದ ಪಾಡ್ಕ ಇದು ರಟ್ ಸೈಡ್ ಇಡ್ಲ ಇಂಚೆನೆ ಫ್ರೈ ಆವಾಡು ಇತ್ತಂದು ಫ್ರೈ ಆಂಡು ಯಾವ್ದೆತ್ತೊನ್ಗ ನೆಟ್ಟು ಎಣ್ಣೆ ಉಂಟು ಅಂಡ್ ನೆಕ್ಸ್ಟ್ ಚೂರು ಇತ್ತೆ ಪಾಡೋನ್ಗೆ ಎಣ್ಣೆ ಕೂಡ ಯಾವು ಇತ್ತೆ ನೆಕ್ಕು ಚೂರು ದಾಸೇವಿ ಪಾಡೋನ್ಗ ಚೂರು ಜೀರಿಗೆ ಪಾಡೋನ್ವೆ ದಾಸೇವಿ ಕೂಡ ಒಂದುಂಟು ನಾನು ನೆಕ್ ನೀರುಳ್ಳಿ ಪಾಡ್ಕ ಕೊಚ್ಚಿ ದಿಪ್ಪಿನ ಒಂಜಿ ಕಪ್ ದಾತ ನೀರುಳ್ಳಿನ ನೆಕ್ ಪಾಡೋನ್ವೆ ಇತ್ತ ನೆಕ್ಕೆ ಬೇವರೆಲ್ಲ ಪಾಡೊಂಡೆ ನನ್ನ ನೆಕ್ಕೆ ಅಕಡೆ ಕಡೆದಿ ಒಂದು ಮಸಾಲ ಏತು ಬೋರ್ಡ್ ನಿಕ್ಲೆಗ್ ಅಂಚ ತೂತು ಪಾಡೊನ್ಲೆ ಗುನಿತ ಎಣ್ಣೆನ ಇಂಚೆನೆ ಫ್ರೈ ಮಲ್ತು ನೋಡು ನೆತ್ತ ಕಲ್ಲರ್ ಒಂಚೂರು ಚೇಂಜ್ ಆಯ್ನ ಮುಟ್ಟೈತೆ ಫ್ರೈ ಮಲ್ತು ನೋಡು
ಉಪ್ಪು ಮೀನು ಚಪ್ಪ ಎತ್ತನ ನಿಕುಲ ಕಡೆ ಪಾಡೊಂದಿನ ಚೂರು ಪಾಡೊಲ್ಲಿ ಶೋ ಕುಡಿಯುತ್ತೆ ಎಣ್ಣೆಡ್ದೇನು ಫ್ರೈ ಮಾಡ್ತಾರೆ ನೋಡಿ. ಕಲರ್ ಚೇಂಜ್ ಆವನ್ ಬರ್ತದೆ ಇಲ್ಲಡ್ ನಮ್ಮ ಇಂಚೆ ಮಸಾಲೆ ಮಂತನ ಮೀನ್ ಫ್ರೈ ಮಂತನ ಒಂಜಿ ಬೇತೇನೆ ಶೋಕದೊಂದು ಪರಿಮಳವೇ ಬೊಕ ಹೆಲ್ದಿ ಆದ್ಲಪ್ಪುಡು ಇಲ್ಲಡೆ ಮಂತನ ಹೆಲ್ದಿ ಒಂದಿತ್ತೆ ಯಾವ ಫ್ರೈ ಆಯಿನ ನನ್ನ ಇತ್ತೆ ಕಡು ಫ್ರೈ ಮಲ್ದಿತ್ತಿನ ಮೀನನ್ನು ಎಕ್ಕ ಪಾಡೊಂಡ ಮೀನಿನ ಪೂರ ನೆಕ್ ಪಾಡೊಂದಾಂಡು ನನ್ನ ನೆಕ್ ಮಸಾಲೆನ ಪೂರ ಮೇಲೆಗೆ ತಾಗಕ ಶೋಕ್ ಆಪುಣವೆ ಇಂಚ ಮಂತುಂಡ ನಂಗೆ ಟೈಮ್ ಉಪ್ಪುನಾಗ ಇಂಚ ಪುರ ಮಂತದ್ದು ತಿನ್ಲೆ ಮಾತೆ ಎಲ್ಲ ಖುಷಿ ಖುಷಿ ಆದಿಲ್ಲಡು ತಿನ್ಪೇರೆ ಇಂಚ ನೀಟಾದ ಮಸಾಲನ ಪೂರ ಮೇಲಕ್ಕೆ ಪಾಡೋಲ್ಲೆ ಮೀನ್ದ ಒಂದು ಒಂತ ಫ್ರೈ ಆಂಡ ಯಾವನ ಒಂತ ಪುರ್ತು ಫ್ರೈ ಆಂಡ ಯಾವ ದಯಪಂಡ ಒಂದು ಮಸಾಲ ಎಲ್ಲ ಫ್ರೈ ಆತನು ಮೀನ್ಲ ನಮ್ಮ ಫಸ್ಟಿಗೆ ಫ್ರೈ ಮಲ್ತೊಂದ ಅಂಚನೆ ತೊಟ್ಟಿಗೆ ಒಂತ ಫ್ರೈ ಆಂಡ ಯಾವ ಇತ್ತೊಂದು ಯಾವ ನನ್ನ ಬಂದ್ ಮಲ್ಪುಗ ತುಲೆ ಫಿಶ್ ಫ್ರೈ ಮಸಾಲ ರೆಡಿ ಆಂಡ್ ನಮ್ಮ ಮನಸ್ ಮನ್ಪುಗ ಮೀನ್ ಫ್ರೈ ಮಸಾಲ ರೆಡಿ ಆಂಡ್ ಇನ್ನಿತ ಈ ವಿಡಿಯೋ ನಿಕ್ಲೆ ಮಾತರಿಲ್ಲ ಇಷ್ಟ ಪಂದ್ಯಾನೇನ್ವೆ ಅಂಚನೆ ವಿಡಿಯೋ ಇಷ್ಟ ಆದಿತ್ತಿನ ಪ್ಲೀಸ್ ಎಂಕೊಂಚಿ ಲೈಕ್ ಕೊರ್ಲೆ ಎನ್ನ ವಿಡಿಯೋ ಮಾತರಿಲ್ಲ ಶೇರ್ ಮನ್ಪುಲೆ ಅಂಚನೆ ಏರ್ ಪುರ ಸಬ್ಸ್ಕ್ರೈಬ್ ಮಲ್ದು ಜರು ಪ್ಲೀಸ್ ಎನ್ನ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ ತಿಕ್ಕಗ ನಾನೊಂಜಿ ಹೊಸ ರೆಸಿಪಿ ದೊಟ್ಟುಗು ಸೊಲ್ಮೇಲು.